ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ತೊಜಂಕದ ಗಟ್ಟಿ ಮಲ್ಪುನೆಂಚಂದ ತೂಕ ಉದೇನ್ ಮಲ್ಪರೆ ಅರ್ಧ ಸೇರು ಉರ್ಪೆಲರಿನ ಎಡ್ಮ ಗಂಟೆ ನೀರು ಬೊದುಲರಿನ ದಕ್ಕಂಜಿದೆ ತದ್ದೀಲೆ ಉದೇನ್ ಮಿಕ್ಸಿಗೆ ಪಾರ್ದು ಚೂರು ಉಪ್ಪು ಪಾರ್ದು ಕಡೆಲೆ ಚೂರು ನೀರು ಪಾಡ್ಲೆ ಮಸ್ತ್ ತೆಲ್ಪು ಮಲ್ಪುನ್ಲ ಬೊಡ್ಚಿ ಇರೆಗ್ ಪತ್ತವರೆ ಹಾಪುಜಿ ಬೊಕ್ಕ ಇಂಚನೆ ಪೂರ ಕಡೆದ್ದೆಪ್ಪುಲೆ ಇತ್ತಲ್ಲಿ ಒಂದು ಕಡೆದ ತೊಂದೂಡು ಜರ್ದ ತೊಂದೂರ್ದ ತಾತಂಡು ಇತ್ತೇನು ತೊಜಂಕ್ ಸೊಪ್ಪು ಅದೇನು ದೆಕ್ಕದ್ದೀತ ತೊಜಂಕದ ಖಾಲಿ ಇರೇನು ಮಾತ್ರ ದೆಪ್ಪುಲೆ ಐತ ದಂಟನ್ ಪಾಡೋರ್ಚಿ ಇರೇನು ಇಂಚದ ಇದು ಸಪರೇಟ್ ಮಲ್ತದಿಲ್ಲ ಪೂರ ಎತ್ತಲ್ಲ ಇತ್ತಲ್ಲಿ ಒಂದು ಆಂಡ್ ಇತ್ತೆ ಸೊಪ್ಪು ಒಂದು ಸಣ್ಣ ಮೂರೋಡು ಅಂಚನೆ ಮಲ್ಲ ಮಲ್ಲ ಪಾಂಡೆ ತಿಂಡ್ರೆ ಎಡ್ಡೆ ಅಪ್ಪಜಿ ಅಂಚದಲ್ಲಿ ಇತ್ತೆ ಒಂದು ತೊಪ್ಪು ಪೂರ ಮೂರು ದಾತಂದ್ರೆ ಇದೇನಿತ್ತೆ ಕಡಿದ್ದಿತ್ತಿನ ಬಂದಾಗ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಾಡ್ತಂಡೆ ಬಂದದ ಉಪ್ಪುನ್ ತೂವನ್ಲೆ ಅವರ ಚಪ್ಪೆತ್ತಂಡ ಪಾಡ್ಲೆ ಇತ್ತಲ್ಲಿ ಒಂದು ಮಿಕ್ಸ್ ಆತಂಡ ಉದೇನು ನಾನು ತೆಕ್ಕಿದ ರೆಕ್ ಪತ್ತ ಅವನು ಅಲ್ಲಿ ಒಂದಿತ್ತ ಬಂದ ರೆಡಿ ಉಂಡು ಉದೇನು ತೆಕ್ಕಿದ ರೆಕ್ ಇಂಚ ಪತ್ತಲೆ ಬಂದನ್ ಪೂರ ಇಂಚ ನೀರಿಗೆ ಪತ್ತಲೆ ಅಲ್ಲಿ ಒಂದು ನೀರು ಕೊದಿಯಾರದೈತ ಸುರುಕಿ ತೊಂದೊರಡು ಮುಂದೇನೊಂದು ಅರ್ಧ ಗಂಟೆ ಬೇಯರದಿ ಓಡು ಅಲ್ಲಿ ಇತ್ತ ಅರ್ಧ ಗಂಟೆ ಆತಂಡು ಪೂರ ಬೇಯ್ದಂಡ್ಲ ಆಯ್ಕಡು ನಮ್ಮ ಒಂಜಿ ದೇತ ತೂಕ ಇತ್ತ ಎಂಚಾತನಂದು ಚೂರು ಚಪ್ಪಾಯಿ ಬೊಕ್ಕ ತಿನ್ನೋಡು ಮಸ್ತ್ ಲಾಯ್ಕ್ ಹಾಕೊಂಡು ಇತ್ತೆ ನಮ್ಮ ತೊಜಂಕದ ಗಟ್ಟಿ ರೆಡಿ ಆತಂಡು ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ದ ಶೇರ್ಲ ಮಲ್ಪ್ಲೆ ನಿಕುಲೇನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ತೀನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದ ಪಡೆ ಅಂಚನೆ ಬರೆಟಿತ್ತಿನ ಬೆಲ್ಲೈಕನ್ ಎಲ್ಲ ಒತ್ತುಲೆ ಒಂದು ವೀಡಿಯೋ ತುಯಿನ ಮಾತೆ ರೆಗ್ಲಾ ಸೊಲ್ಮೆಲು.